ಒಂದು ತುಳುನಾಡು ನಾಗಪೂಜೆ ಮಲ್ಪುವ ಎಂಕ್ಲೆಗ್ ಮಸ್ತ್ ಪ್ರಾಯ ಆತಿನ ತೈತಿನ ತನ್ನಾತೆಗೆ ತೈತಿನ ನಾಗೆ ಉಚ್ಚು ತಿಗದುಂಡು ಐಕ್ ಕುಟುಂಬ ಸಮೇತ ಆದೆಂಕುಲು ಮಾತೆರ್ಲ ಸೇರ್ದು ಐತ ಬೊಜ್ಜ ಮಲ್ಪುನು ಐತ ಕಾರ್ಯಕ್ರಮ ಒಂದು ಮನುಷ್ಯಗೆ ಇಂಚ ಬೊಜ್ಜ ಮಲ್ಪುಂಡ ಅವೇ ಕ್ರಮಟ್ಲ ಉಚ್ಚಿಗ್ಲ ಮಲ್ಪೊಡು ಆಂಡ ಮೂಲು ಮಾತ್ರ ನಾಗನ ಬಿಂಬ ಲಕ ಮಲ್ತದು ರಂಗೋಲಿ ಪಾಡ್ದು ಐತ ನಾಗನ ರೂಪ ಮಲ್ತದು ಐಟ್ ಬೊಕ್ಕ ಹೋಮ ಪೂಜೆ ಅವು ಒಂದು ಪೂರ ಮಲ್ಪುನ ಭಟ್ರು ಹೋಮ ಮಾತ ಮಲ್ತೊಂದುಲ್ಲೆರ್ ಇಂಚ ರಂಗೋಲಿ ಪಾಡ್ದು ಪೂ ಪಾಡ್ದು ಬಾರಿ ಶೋಕು ಪೊರ್ಲುಡು ಮಲ್ತುದೆರ್ ಐಕ್ಲ ಮಸ್ತ್ ಜನಕ್ ಪಂಡ್ರ ಉಂಡು ಕುಟುಂಬದಕ್ಲ್ ಪೂರ ಜನ ಬರ್ಪೆರ್ ಲಾಡು ಹೋಳಿಗೆ ಚಟ್ಟಂಬಡೆ ಪಾಯಸ ಪೂರ ಗಮ್ಮತ್ ಮಲ್ತುದು ಮಲ್ಪರ ಉಂಡು ಪಟ್ಟಣ ಪೂಜೆ ಪೂರ ಮಲ್ಪೆರ್ ಐಕ್ ದಿನ ಏತೆ ತಿಕ್ಕದಾಯ್ ಬೊಕ್ಕ ಐತ ಕ್ರಿಯೆ ಪತದು ಈತೆ ದಿನ ಅಂದ್ ಆವರಣ ಉಂಡು ಆ ದಿನ ಆಯ್ ಬೊಕ್ಕ ಭಟ್ರು ಬತ್ತುದವು ಪೂಜೆ ಪೂರ ಮಲ್ತು ಕೊರ್ಪುನ ಅವೇನಿ ಕಾರ್ಯಕ್ರಮ ಅವನುಂಡು ಒಂದು ಪೂಜೆ ಮಿನಿ ಮಲ್ತುಂಡ ಐಕ್ ಸದ್ಗತಿ ತಿಕ್ಕೊಂಡುಗೆ ತೈತನ ಉಚ್ಚುಗು ಅಂಚ ಎಂಕ್ಲೆಗ್ ಒಂಜಿ ಆರೋಗ್ಯ ಐಶ್ವರ್ಯನ ಪೂರ ಕೊರ್ಪುಂಡು ಪಂಡದು ನಂಬಿಕೆಡ್ ಮಲ್ಪುಂಡು ಐಕ್ಲ ದಾನ ಕೊರ್ರ ಉಂಡು ಫಲ ವಸ್ತು ಪೂರ ದಿವರ ಉಂಡು ಅದೆಲ್ಲ ಪೂಜೆ ಮಲ್ಪೊಡು ಜಾಗಂಟ ಬರ್ತದೆ ಕೈ ಮುಗಿದು ಪೂಜೆ ಮಲ್ಪ ಒಂದು ಲಾಸ್ಟ್ಗೆ ನಾಗನ ಕಲ್ಲಿಗೆ ತನು ಪಾಡ್ರ ಉಂಡು ಅವು ಪೂರ ಪೂಜೆ ಆಯ್ಬಕ್ಕ ಲಾಸ್ಟ್ ನಾಗನ ತನು ಕಲ್ಲಿಗೆ ಪೂಜೆ ಪಾಡ್ನು ಪೂಜೆ ಮಲ್ಪೆರ್ ಪೂರ ಕುಟುಂಬದಗಳು ಒಟ್ಟು ಸೇರ್ದು ಮಲ್ಪನ ಬೇಲೆ